ನಮಸ್ಕಾರ. ಇನಿ ನಮ್ಮ ಪಿದನ್ನಿ ಸುಬ್ರಹ್ಮಣ್ಯಗ್ಲ ಧರ್ಮಸ್ಥಳ ಪೋದುಂಬು ಗಾಡಿಡು ಅಂಚೆ ಪೆಟ್ರೋಲ್ ಕಮ್ಮಿ ಇತ್ತೇನೆ ಅಂಚೆ ಪೆಟ್ರೋಲ್ ಪಾಡೊಂದು ನಮ್ಮನ ಜರ್ನಿ ಸ್ಟಾರ್ಟ್ ಮಲ್ಪನಂತೂ ಬಡವಂತೆ ಹೆಚ್ಚು ಆವೊಂದಿತ್ತುಂಡು ಅಂಚೆ ಅಯೋಧ್ಯ ಹೋಟೆಲ್ದು ಉಂಟದು ಯಾನಂತೂ ಒಂಜಿ ಪೂರಿಗೆ ತಂದು ತಿನ್ನೆ ಬರ್ತದೆ ಕಾರದ್ದು ಕುಲ್ದು ಎನ್ನ ಫೇಸ್ ತಗೊಂಡೆ ಪೊರ್ಲೆ ಎತ್ತೆ ಅವೆರಡು ಬಕ್ಕ ವರ್ಷ ಅಂತೂ ಕಂಟಿನ್ಯೂ ಬರೋಂದಿತ್ತುಂಡು ಅಲ್ಲೇ ದುಂಬು ಪೋವನ ಅಂಕೆಲೆ ದೇವರನ ಸನ್ನಿಧಾನ ಸಿಕ್ಕಿಂಡು ಅವೇ ಕಲ್ಲು ಹುಟ್ಟಿ ಅಲದಂಗಡಿ ಕ್ಷೇತ್ರದಲ್ಪ ದೇವರನಲ್ಪ ಕೈ ಮುಗಿಯೊಂದು ಅಂಚನೆ ದೇವರನಲ್ಪ ಸುತ್ತು ಬತ್ತದು ಪಿರಾನಮ ಧರ್ಮಸ್ಥಳ ಹಂಚಿ ಪಿರಾಡಿಯ ಫೈನಲಿ ಅಂಕುಲು ನೇತ್ರಾವತಿ ಬರ್ತಾನೆ. ನೇತ್ರಾವತಿ ಜನ ಒಂಟೆ ಕಮ್ಮಿ ಇತ್ತೀರ ಆಂಡ ನೀರ್ದ ರಭಸ ಅಂತೆ ಜಾಸ್ತಿ ಎತ್ತಾడు. ನೀರ್ದ ರಭಸನು ತಗೊಂಡು ನಮ್ಮ ದುಂಬು ಪಿದಾರ್ನಿ ಧರ್ಮಸ್ಥಳಗೆ ಫೈನಲಿ ನಮ್ಮ ಧರ್ಮಸ್ಥಳಗೆ ಧರ್ಮಸ್ಥಳ ಪಂಡ ಜನ ಒಂಟೆ ಕಮ್ಮಿ ಇತ್ತೀರು ಪಂಡ ಆಟಿಯತ ಅಂಚೆ ಜನ ಕಮ್ಮಿ ಇತ್ತೀರು ಬಕ್ಕ ಬರ್ಸ ಅಂತೂ ಬುಡ್ತಿನೇ ಇಜ್ಜಿ ಕಂಟಿನ್ಯೂ ಬರೋಂದೇ ಇತ್ತಂಡು ಅಂಚನೆ ದೇವರನ ದರ್ಶನ ಉಲ ಎಪ್ಪುವುದು ದೇವರನ ದರ್ಶನ ಅದು ಪಿದೆಯೇ ಬತ್ತು ಪ್ರಸಾದ ಪೂರ ಪಸೊಂದು ನಮ್ಮ ಪಿದಾರ್ನಿ ಸುಬ್ರಹ್ಮಣ್ಯದು ನಿಗಲೆ ಸುಬ್ರಹ್ಮಣ್ಯದ ವಿಡಿಯೋ ತೋಡಾಂಡ ಮಿನಿ ವ್ಲಾಗ್ ಪಾರ್ಟ್ 2 ಬರ್ಪುಡು ಅವೇನು ಆಯ್ನತ್ತು ಬೇಗ ಬುಡ್ಪೆ ಪನೊಂದು ಕುಲ್ಲೆ ಬತ್ತೆ